ಗಂಗೆ ಚೈವ ಯಮುನೆ ಚೈವ ಗೋದಾವರೇ ನರ್ಮದೇ ಸಿಂಧು ಕಾವೇರಿ ಜಲಾಸ್ಮಿನ್ ವಿಷ್ಣೋರ್ಹಾಜ್ಞಾಯ ಪ್ರಥಮಾನಸ್ಯ ಆರ್ತಿಪಮ್ಮಣೆ ಶ್ವೇತಪರಾಕಲ್ಪದಂಡ ಕಾರುಣ್ಯ ಗೋದಾವರೇ ಸ್ಮೃತಮಾನೆ ವಿವಾಹಾರಿಕಮಾನಸ್ಯಾಹ ಶಾರ್ವರಿನಾಮಸವರಸ್ಯಾಯಂ ಶುಭಾವಾರ ಶುಭಾನಕ್ಷತ್ರೇ ವೃಶ್ಚಿಕ ಮಾಸ ಶುಭಾವಾರ ಶುಭಾನಕ್ಷತ್ರೇ ವಿಶೇಷಣ ವಿಶೇಷ್ಟಾಯಾಂ ಸ್ಯಾಹಂ ಧರ್ಮಪತ್ನ್ಯಾನಮಾನಸ್ಯ ಪುಷ್ಯಾನಕ್ಷತ್ರಮಾನಸ್ಯ ಕರ್ಕಾಟಕರಾಶೋಜಾರಸ್ಯ ನಕ್ಷತ್ರಮಾನಸ್ಯಾಂ ಉತ್ತರಾಭಾದ ನಕ್ಷತ್ರಮಾನಸ್ಯಾಹಂ ಮೀನಾರಾಶೋಜಾರಸ್ಯ ನಕ್ಷತ್ರಾದ್ ಬಾರಮಾನಸ್ಯ ವಿದ್ಯಾ ಬುದ್ಧಿ ಆಯುರಾರೋಗ್ಯ ಐಶ್ವರ್ಯ ವೃದ್ಧತ್ವಂ ಧನ ಕನಕ ಪಶು ವಸ್ತು ವಾಹನಾದಿ ಸಕಲ ಸೌಭಾಗ್ಯವತಾಂ ಗ್ರಾಮದೇವತಾಭ್ಯೋ ನಮಃ ಇಷ್ಟದೇವತಾಂತೋ ಭವಂತು ಯಜಮಾನಸ್ಯ ಶುಭಾಕಾರ್ಯಮಾನಸ್ಯಾಂ ಶತಮಾನಸ್ಯ ಅತ ಲಕ್ಷ್ಮೀ ಪೂಜಾರಾಧನಾ ಕಿಂ ಕರ್ಮ ಕರಿಷ್ಯೇಹಿಂ ತದಾನಮಾನಸ್ಯ ಸಕುಟುಂಬಾನಾಂ ಬಂಧು ಮಿತ್ರ ಬಂಧು ಬಾಂಧವ ಸಮಾನಸ್ಯ ಸರ್ವ ಸಿಬ್ಬಂದಿ ಮಾತ್ರ ಅಸ್ಯ ಮಾನಸ್ಯ ಸಕುಟುಂಬಾನಾಂ ಬಂಧು ಮಿತ್ರ ಸಮಾನಸ್ಯ ಮಾತೃ ಓಂ ಕೇ ಓಂ ನಾರಾಯಣಾಯ ಸ್ವಹ ಓಂ ಕೇಶವಾಯ ಸ್ವಹ ಮಾಧವಾಯ ಸ್ವಹ ಅಚ್ಯುತಾನಂದ ಗೋವಿಂದಾಯ ನಮೋ ನಮಃ. ನಾರಾಯಣಾಯ ಸ್ವಂ ಕೇಶವಾಯ ಸ್ವ ಮಾಧವಾಯ ಸ್ವದಾನಂದ ಗೋವಿಂದಾಯ ನಮೋ ನಮಃ. ಯಜಮಾನಸ್ಯ ಸರ್ವೇಭ್ಯೋ ನಮಃ. ಶಂಭೋ ವಿಶ್ವೇಶ್ವರಾಯ ಶ್ರೀ ಮಹಾಗಣಾಧಿಪತೇ ನಮಃ. ಪ್ರಾರಂಭಕಾರಡು ಪ್ರಾರಂಭದ ಅಂತ್ಯವಾಗುಡು ಪ್ರಾರಂಭದ ಮಧ್ಯಭಾಗುಡು ದೇವರ ಸನ್ನಾರಡು ಪ್ರಾರ್ಥನೆ ಮಂತು ನನಗೆ ದಾಯಕ ನನಗ ಪ್ರಾರ್ಥನೆಗೆ ಭಗವಂತ ಅಸ್ತುವಂಪಿತ್ರ ವಿಶ್ವಾಸ ವಿಶ್ವಾಸವೇ ನಂಗೆ ಫಲದಾಯಕ ದಾಯಕ ನನಗ ಕಲಿಯುಗದ ಮಹತ್ವ ಇಂಚಕೊಂಡು ನನಗ ಏರೆ ಎಡ್ಡೆ ಕಾರ್ಯ ಮಲ್ಪೋದ್ರೆ ಅಂಚ ಹಾಲು ಮಲ್ಪೋದು ಜಾಸ್ತಿ ದಾಯಕ ನನಗ ಆ ಕಲಿಯುಗದ ಮಹತ್ವನೇ ಅಂಚುಂಡು ಅಂಚಿತನ ವಿಶೇಷವಾದಂಥ ಸಮಯದ ಮಲ್ತೊಟ್ಟು ಭಗವಂತ ಸಂದಾಯಪ್ಪ ನನಗ ಪ್ರತಿ ಒಂಜಿ ಕೂಡ ಕಾರ್ಯಕ್ರಮ ನಂಗೆ ದಾಯಪ್ಪ ನನಗ ಒಂಜಿ ಗುರುಭ್ಯೋ ನಮಃ ಪಂತೇರೆ ಆ ಗುರು ಹಿರಿಯರ ನಮ್ಮ ಪ್ರಾರ್ಥನೆ ಮಂತೊಂದು ತದಾನಂತರ ಗ್ರಾಮದ ಅಧಿಪತಿಯಾದಂಥ ಸಮಸ್ತ ದೈವ ದೇವರನ್ನ ಪ್ರಾರ್ಥನೆ ಮಂತೊಂದು ವಿಶೇಷವಾದಂಥದ್ದು ಫಲಾಷ್ಟಕ ದೀಪನಂತರ ಮೂಲಕವಾದ ಸರ್ವ ಸಿಬ್ಬಂದಿ ವರ್ಗದಕ್ಕಲಿಗೆ ಮಾತೆಲ್ಲ ಕೂಡ ಸೇರ್ಸಾ ಒಂದು ಎಲ್ಲೇ ರೀತಿಯಾದಂಥ ಪೂಜೆ ಮಲ್ಪೊಡು ಬಣ್ಣ ಸಂಕಲ್ಪ ಬಂದಾರೆ ದಾಯಕರಣಗ ಇಂತರೊಟ್ಟು ವಿಪರೀತ ಬುದ್ಧಿ ವಿನಾಶ ಕಾಲೇ ಪಂತೇರೆ ದಾಯಕರಣಗ ನರಮಾಣಿಗೆ ಬುದ್ಧಿ ಹೆಚ್ಚಿಗೆ ಅಂಡಗ ಈ ರೀತಿಯಾದಂಥ ದೇವರ ಗಂಡಾತನಗಳು ಒಳಗಾಪುಂಡವೆ ನಾಯ್ಕು ಬೋಡಾದ ಮಾಡ್ತೊಟ್ಟು ದೈವ ದೇವರನ್ನ ಏಪಲು ಕೂಡ ಲಪ್ಪೆರ ಬೈರವಲ್ಲಿ ಅವು ಮಾಯ ಸ್ವರೂಪಿ ಪಂತೇರೆ ಅಂಚಿತನ ವಿಶೇಷವಾದಂಥ ಸಮಯ ಮಾಡ್ತೊಟ್ಟು ದೈವ ದೇವರ ಲಪ್ಪೆರ ಪುಣ್ಣಾಣ ಈ ಸ್ಥಿತಿಯಾರಂಥ ಗತಿಗೆ ನಂಗೆ ಬರ್ಕೊಂಡು ಖಂಡಿತವಾದ ಅಂಚಿತನ ವಿಶೇಷವಾದಂಥದ್ದು ಪಣ್ಣಾಣಗ ಕಷ್ಟ ಪಂಪಣೆಯನ್ನು ಎಂಚಿನ ಪಣದ ದೇವರ ತೋಜ್ಪಾದ ಕೊಡ್ತೇನೆ ಕಷ್ಟ ಬರಂದೆ ಸುಖತ ಅನ್ನುವ ಪ್ರಾಪ್ತಿ ಆಪುಜಿ ಕಷ್ಟ ಬತ್ತನೇ ಗೊತ್ತಾಪಣೆ ಯಾವ ರೀತಿ ಆರಂದ ಎಂಚ ಮಲ್ಪೊಳಿ ಬಣದೆ ಅಂಚಿತನ ಕಷ್ಟ ಬೈದನ ಖಂಡಿತವಾದ ಮಾತೆಲ್ಲೂ ಕೂಡ ಅಂಚಿನ ಸಮಯದ ನಮ್ಮ ತೊಟ್ಟು ಮಾತೆಲ್ಲೂ ಕೂಡ ದೇವರ ಸನ್ನಾಡುತ್ತೆ ಆಯ್ನಾತು ಶೀಘ್ರಾತಿ ಶೀಘ್ರವಾದಿ ನಮ್ಮ ತೊಟ್ಟು ಬತ್ತನಂತರ ಗಂಡಾಂತರಗಳು ಸಂಪೂರ್ಣವಾದ ದೇವರ ದೂರೀಕರಿಸ ಕೊಡುದು ಅಮೃತವಾರಂಥ ಅನುಗ್ರಹವನ್ನು ಸದಾಕಾಲ ಅನುಗ್ರಹಿತ ಕೊರಡು ದಯಾಕಿರಣಗ ಪೆದ್ದಂತನ ಬಾಲನೆ ಯಾವ ರೀತಿ ಆರಂದ ಮನ ಜಕ್ಕೆಳ್ದಿದೆ ಆ ಆರೈಕೆ ಮಲ್ತೊಂದು ಬರ್ಪೇರ ಆ ಅಪ್ಪೆ ಅದೇ ರೀತಿ ಆರಂದ ದೇವರು ನಮ್ಮ ಮಾರ್ತ ಮಾಡಿಲ್ದ ಮಾತೆಲ್ಲೂ ಕೂಡ ಉಳ್ಳೇರ ಉಳ್ಳ ಅವೇ ರೀತಿಯಾದ ಶೀಘ್ರವಾದ ಕೊರೋನಾ ಮಹಾಮಾರಿ ತನ್ನ ಸಂಪೂರ್ಣ ದೂರೀಕರಿಸ ಕುರಿದು ಆಯ್ನಾತ ಎಡ್ಡ ರೀತಿಯಾದ ಸ್ಥಿತಿಗತಿಗೆ ಬತ್ತೆತ್ತದೆ ದೇವರ ಸಂಸ್ಥೆಯಲ್ಲೂ ಕೂಡ ದೇವರೇ ಎಡ್ಡ ರೀತಿಯಾದ ಒಂಜಿ ಸಂಸ್ಥೆಗೆ ಪತ್ತಾದ ಪತ್ತೆಗೆ ನೂದಾದ ನೂದೆಗೆ ಸಾರಾದ ಹುಟ್ಟುಪಾಟಿನಂತರ ಶಕ್ತಿ ಅನುಗ್ರಹಿತುಕೊಂಡು ದೇವರನ್ನು ಪ್ರಾರ್ಥನೆ ಅಂತೊಳ್ಳೆ ಆ ಪ್ರಕಾರವಾದ ನಮ್ಮ ಪ್ರಾರಂಭ ಕಾರಣ ಪ್ರಾರ್ಥನೆ ದವರ ಮಾತಾ ದೇವದೇವರೇ ಈ ಗ್ರಾಮದ ಅಧಿಪತಿಯಾದಂಥ ಶ್ರೀ ನಮ್ಮ ಕದ್ರಿದ ಮಂಜುನಾಥೇಶ್ವರ ದೇವರ ದಿವಿ ಶರಣಾರವಿಂದರ ಪ್ರಾರ್ಥನೆ ಅಂತೊಂದು ಅಲ್ಪ ಪರಿವಾರ ದೇವರೇ ವಿಶೇಷವಾದಂಥ ಕುಟುಂಬಕ್ಕೆ ಸಂಬಂಧಪಟ್ಟವಾದಂಥ ರಡ್ಡುಮೇತ ಕೋಡಿಡ್ಲ ಕೂಡ ದೈವ ದೇವರ ಆರಾಧನೆ ಮೂಲಕವಾದ ನಮ್ಮ ಪರಶುರಾಮನ ಕ್ಷೇತ್ರಗಳು ವಿಶೇಷವಾದಂಥ ನಾಗಕ್ಷೇತ್ರ ಬಹಳ ಪ್ರಾಮುಖ್ಯತೆ ಅಂಚಿತವಾದ ನಾಗದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತೊಂದು ಆರಂಭಕಾರರು ಫಲಾಷ್ಟ್ರ ದೀಪಣಂತಿನ ಮೂಲಕವಾದ ದೇವರ ಪ್ರಾರ್ಥನೆ ಅಂತೊನ್ನೆ ಸ್ವಾಮಿ ಶ್ರೀ ಗುರುಭ್ಯೋ ನಮಃ. ಸರ್ವೇಷಾಣಂ ಸರ್ವಭೂತಾನಾಂ ಜ್ಯೇಷ್ಠರಾಜಂ ವರುಣಃ ಐರಾರೋಗ್ಯೈಶ್ವರ್ಯಾವೃದ್ಧತ್ವಂ ಈಶ್ವರಃ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಗುರುಭ್ಯೋ ನಮಃ. ಗಂಧ ಗಂಧದ್ವಾರಾಣಂ ಧರಾದಶಾಂ ನಿತ್ಯಪುಷ್ಪಾಂಗರೇಶಿನೀಂ ದಂತಾಯ ನಮಃ ಗಜಕರ್ಣಿಕಾಯ ನಮಃ ಲಂಬೋದರಾಯ ನಮಃ. ಒವೇ ಒಂಜಿ ಕಾರ್ಯಕ್ರಮಗಳು ಸ್ವಸ್ತಿಕ ಲಕ್ಷ್ಮೀ ಕೀರ್ತನೆಲ್ಲ ಕೂಡ ಗುರುಮುಖ ಗಣಪದೇವರ ಆರಾಧನೆ ಮಾಡ್ಬಂದ್ರೆ ಸೊ ಗಣಪದೇವ ಮಹಾಲಕ್ಷ್ಮಿ ಅಥವಾ ಲಕ್ಷ್ಮೀ ದೇವರನ್ನ ಸ್ವಸ್ತಿಕ ದೇವರಲ್ಲಿ ಕೂಡ ಅದು ಗುರು ಗಣಪದೇವರನ್ನ ಮುಖೇನವಾದ ನಮ್ಮ ಕಾರ್ಯಕ್ರಮ ಸೇವಿಡದೆ ಆ ಗಣಪದೇವರ ಆರಾಧನೆ ಮಾಡ್ಕೊಂಡು ಅವರ ಗಣಪದೇವರಿಗೆ ಪ್ರಥಮತವಾದ ಪುಷ್ಪಾರ್ಚನೆ. ಓಂ ಶ್ರೀ ಮಹಾಗಣಪತಿಯ ನಮಃ. ಜವಾರಸ್ಯಾಹಂ ಸುಮುಖಾಯ ನಮಃ. ಇರುವ ಸುಮುಖಾಯ ನಮಃ ಏಕದಂತಾಯ ನಮಃ ಗಜಕರ್ಣಿಕಾಯ ನಮಃ ಲಂಬೋದರಾಯ ನಮಃ ವಿಕಟಾಯ ನಮಃ ವಿಘ್ನನಾಶಿನ್ಯೇ ನಮಃ ಗಣಾಧ್ಯಕ್ಷಾಯ ನಮಃ ಬಾಲಚಂದ್ರ ವೇಣೋ ನಮಃ ಕುಮಾರ ಗೌರೇ ವಿಘ್ನೇಶ್ವರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆದಿತ್ಯಾದಿ ಸೂರ್ಯ ಸೂರ್ಯ ನವಗ್ರಹ ದೇವತಾ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶ್ರೀ ಮಹಾಗಣಾಧಿಪತೇರೋ ನಮಃ. ध्याये सत्यगुणातीतं ध्यानकीवल्लभं नित्यं शिकाराय नमो नमः। यजमानस्य भयाैरारोग्यैश्वर्यावृद्ध्यर्थं श्रीमहागणाधिपतेर्नमः। महागणाधिपतेर्नमः। विकृते नमः। विद्याय नमः। सर्वभूतसहिताय विद्वदायिन्ये नमो नमः। ॐ श्रद्धाय नमः। विभूताय नमः। ॐ सुरभ्ये नमः। ॐ पद्मये पद्मवातिकाये नमः। साध्य ओम शुचाये नमः। ओम वसुदाये नमः। वसुदाहिन्ये नमः। ओम कमलाये नमः। कान्ताये नमः। ओम कामाख्ये नमः। ओम क्रोधावाहाये नमः। वल्लभाये नमः। ओम स्वाहाये नमः। नमः हिरण्ये नमः। ओम लक्ष्मी नमः। ओम आदित्याय नमः। ओम आदित्ये नमः। दीप्ताय नमः। ओम रमाय नमः। नमः वररोहाय नमः। ओम सौर्णनामाय नमः। ओम शुभप्रदाय नमः। जयाय नमः। ओम मंगलाय नमः। ओम विष्णुवक्तसिताय नमः। महाकाली नमः। ओम ब्रह्मा विष्णु शिवात्मिकाय नमः। महालक्ष्मी देवताभ्यो नमः इति अष्टोत्तरशतनामावलि सम्पूर्णं। स्वामी श्री गुरुभ्यो नमः। यज्ञेश्वराय नमः। प्रार्थनां समर्पयामि। हर्षं देजायं प्रेग्रेतहम्। सुप्रीता सुप्रसन्न वरदो भवतु। श्री विघ्नेश्वराय नमः। ರಾಜಾದಿರಾಜಾಯ ಪ್ರಸನ್ನಾನುಡೊಂಜಿ ಸತ್ಯನಾಡ ದೇವರ ಪೂಜೆ ಮಲ್ಪಾಡು ಅಲ್ಪ ಪುಷ್ಪಾರ್ಚನೆ ಪೂರಕವಾದ ದಂಪತಿಗಳು ಸಂಪತ್ ಸಪರಿವಾರದಕ್ಲು ಹಿರಿಯಕ್ಲನ ಬಂಧು ಮಿತ್ರ ಬಂಧು ಬಾಂಧವರು ಸರ್ವ ಸಿಬ್ಬಂದಿ ವರ್ಗದಕ್ಲು ಮಾತೆಲ್ಲ ಕೂಡ ಅನ್ಯ ಮೆಗೆನಕ್ಲು ಹೋತು ಬಾವಿನಕ್ಲು ಮಾತೆಲ್ಲ ಕೂಡ ಸೇರ್ಸಾ ಒಂದು ದಾಯಕ ನನಗ ಒಂಜಿ ದೀಪ ಕಣತ ಬೆಟ್ಟಿಗೆ ದೀಪ ಸಾಧ್ಯ ಇಜ್ಜಿ ಐಕೆ ಬತ್ತಿ ಐಕೆ ಜಪಣ್ಣನಗ ಎಣ್ಣೆ ಅತ್ತ ಐಕೊಂಜಿ ಸೂತ ಪೆಟ್ಟಿಗೆ ಆ ಮಾತ ಸೇರ್ನಾಣ ಮಾತ ದೀಪಾಯ ಸಾಧ್ಯ ಉಂಡು. ಅಂಚದವರಂತೊಟ್ಟು ಗಂಟೆಗೆ ಗಂಟೆ ಶಬ್ದ ಕೇಳಿನ ನನಗ ಐಕ ಬೊಟ್ಟು ನಾನು ಮಾತ ಶಬ್ದ ಬರ ಸಾಧ್ಯ ಉಂಡು. ಅಪಂಜ ಪಣ್ಣನಗ ಭಗವನ್ ಸಂಧಾನ ಪಣ್ಣನಗ ಈ ದೇವರಿಗೆ ಗಂಟೆ ಬೊಟ್ಟುಡುವ ದಾಯ ಕೆಣ್ಣನಗ ಗಂಟೆ ಜಾಗಟೆ ತಾಳ ಚೆಂಡೆ ಇತ್ಯಾದಿ ಮಾತ ಬೊಟ್ಟಂಚನಗ ಉದ್ದೇಶ ಎಂಚಿನ ಕೇಳಿನಗ ಒಂಜಿ ದೇವರ ಸಂಧಾನಡು ಒಂಜಿ ಪೂಜೆ ಆಪುಣ್ಣನಗ ಆ ಪೂಜೆ ಅನಗ ವಿಶೇಷವಾದಂಥದ್ದು ಪಣ್ಣನಗ ನಮ್ಮ ದೃಷ್ಟಿ ನೇರವಾದ ದೇವರ ಸಂಧಾನ ಉಪ್ಪುಂಡು. ಆ ಗಂಟೆದ ಶಬ್ದಗೂ ನಮ್ಮ ಏರ್ಲು ಕೂಡ ಪಾತಿರುಜಿ ದಾಯಕರಣ ನಮ್ಮ ದೃಷ್ಟಿ ಉಳುಪುಂಡು ದೇವರ ಸಾನ್ನಿಧಾನಡೆ ಉಪ್ಪುಂಡು. ನಮ್ಮ ಒರಿಡ್ದೊರಿ ಪಾತಿರನು ಉಂತಾವ ಅವೇ ಪ್ರಕಾರವಾದ ಪಾತಿರ ಕೇಳು ಜತ ಅವೇ ರೀತಿಯಾದ ದೇವರ ಸಂಧಾನ ಪಣ್ಣನಗ ಐಕ್ಯಬೋಡಾದ ನಾವು ಪೂಜೆ ಪುನಸ್ಕಾರ ಪಣ್ಣಾಗ ಭಾಳಷ್ಟು ಶ್ರದ್ಧಾಭಕ್ತಿ ಪೂರಕವಾದ ಪೂರ್ಡು ನಮ್ಮ ಜ್ಞಾನ ಅಲ್ಪೋಪರಲ್ಲಿ ದೇವರ ಜ್ಞಾನ ಸಂಧಾನಡು ಪೊಡಾಪುಂಡು. ಐಕ್ಯಬೋಡಾದ ಶಂಖ ಜಾಗಟೆ ಗಂಟೆ ಇತ್ಯಾದಿ ಮಾತ ಬಿಟ್ಟು ದೇವರ ಸಂಧಾನ ಪೂಜೆ ಮನ್ಪುಣೆ ಅಂಚದವರನ್ನು ತೊಟ್ಟು ಅಷ್ಟೋತ್ತರ ದೇವರ ಸಂಧಾನ ದೇವರ ಸೇವೆ ಮಲ್ಪಾದ ಕೊಡ್ದು ವಿಶೇಷವಾರಂದ ಇತ್ತೆ ಪ್ರಸನ್ನ ಕಾಲ ಪಣ್ಣಾಣ ದೇವರ ಸಂತೋಷ ಸಮಯೋಡು ಎಂಜಿನ ಮಾತ ಮನಸ್ಸು ಎಂಚಿನ ಸಂಕಲ್ಪ ಉಂಡು ಮಾತ ದೇವರ ಆ ದೇವರ ಸತ್ಯ ಸಂಕಲ್ಪವಾದ ದೇವ ನೆರವೇರಿಸ ಕೊಡ್ದು ದೈವ ದೇವರ ಮಾಯ ಸ್ವರೂಪ ಬಲ ಕೂಡ ಅಲ್ಲಪ್ಪನ ಹೋರ ಸಾಧ್ಯ ಇಜ್ಜಿ. ಅಂಚಿತನ ವಿಶೇಷವಾದಂಥ ಸೇವೆನ ದೇವರ ಶ್ರದ್ಧಾಭಕ್ತಿಪೂರ್ವಕವಾದ ಮಲ್ಪಾ ಸೇವೆನ ಮಹಾಲಕ್ಷ್ಮಿ ದೇವರ ಸಂತೋಷವಾದ ಸ್ವೀಕಾರ ಅಂತಂದು ಮಾತೆಲ್ಲ ಪುರುಪದ ಪ್ರಸಾದ ಮಂಡಲದಿಂದ ಅದು ಕೊಡ್ದು ಸದಾಕಾಲ ದೇವರ ಆರೋಗ್ಯಪೂರ್ಣ ನಡಪಾಗುತ್ತ ಶಕ್ತಿ ಶ್ರೀ ಸರಸನ್ನಾರಗುಲ ಕುಟುಂಬ ಸಂಸಾರಗುಲ ನಮ್ಮೊಂದು ಬತ್ತನ ದೈವ ದೇವರೇ ಗೋವೇತನ ಒಂಜಿ ಕೋಪ ಶಾಪ ಇತ್ತನಾಡು ಕೂಡ ಇನ್ನು ಮಾತು ದೇವರ ನಿವಾರಣೆ ಮಲ್ಪ ಕೊಡ್ದು ದಿನೇ ದಿನೇ ದೇವರ ಪುಣ್ಯಮದ ಚಂದ್ರ ಯಾವ ರೀತಿ ಬೆಳಗದು ಅಂಚಿನ ಕುಟುಂಬ ಸಂಸಾರ ಬೆಳಗ ಶಕ್ತಿ ಭಕ್ತಿ ಪರಮಾತ್ಮ ಅನುಗ್ರಹ ಪ್ರಸಾದ ಸಿದ್ಧಿಯೋಡು ಪಾದಗುರುಡು ಗಣದೆ ಗ್ರಾಮದ ಅಧಿಪತಿಯಾದಂಥ ಶ್ರೀ ಕ್ಷೇತ್ರ ಸೋಮನಾಥೇಶ್ವರ ದೇವರು ಈ ಸ್ಥಳಕ್ಕೂ ಸಂಬಂಧಪಟ್ಟವಾದಂಥ ಶ್ರೀ ಕದ್ರಿದ ಮಂಜುನಾಥ ದೇವರಪ್ಪು ಮಂಜುನಾಥ ಸೋಮನಾಥ ವಿಶೇಷ ಸದಾಶಿವ ಇತ್ಯಾದಿ ಮಾತ ದೇವರ ಪೂರ ಒಂದೇ ಅದೇ ರೀತಿಯಾದಂಥ ದೇವರ ಸಂಧಾನ ಪಣ್ಣಾಗ ಇಡೀ ಲೋಕಕ್ಕೆ ಭಗವಂತೆ ಒರಿಯೇ ಆಂಡ ನಾಮ ಹಲವು ಅಂಜದವರನ್ನು ತೊಟ್ಟು ನಮ್ಮ ಹಲ್ತು ಹಲವಾರು ಕೆಲಸ ಕಾರ್ಯ ನಂತರನಗ ಆ ದೇವರ ಪರಮಾತ್ಮನ ಪಾದವು ಅರ್ಪಿತವಾಪನು ಖಂಡಿತವಾದ ಅಂತ್ಯದವರನ್ನು ತೊಟ್ಟು ಪಂಪ ಸೇವರದವರ ಭಗವಂತನ ಪಾದವು ಅರ್ಪಿತವಾದ ಪುಣ್ಯಪ್ರದವಾದ ಪ್ರಸಾದ ಮಾತೆಲ್ಲ ದೇವರ ಮಡಿದಿಂಜಾದ ಕೊರಡು ಫಲದ ಭಕ್ತಿ ಪೂರ್ವಕ రెండు ಕೈ ಜೋಡಿಸಾವ ಪ್ರಾರ್ಥನೆ. ಸರ್ವಮಂಗಳ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೇ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮನಂತರಾಕೃತಾನಿ ಚ ತಾನಿ ತಾನಿ ವಿನಶ್ಯಂತೆ ಪ್ರದಕ್ಷಿಣಾಪ ದೇವತೆ ನಮಸ್ಕಾರಂ ಸಮರ್ಪಯಾಮಿ. ಮಾತೆಲ್ಲ ಕೈತಲ ಒತ್ತು ಪಾಡ್ಲೆ. ब्रह्मादीनः कायरमाशमनसिन्धुर्ध्यात्मप्रकृतिस्वभावात् युद्धसकलस्मेयनेनः भगवान् सर्वात्मानस्याहं भागवतः सुप्रीता सुप्रसन्नवरदो वतो हरशम्भो विश्वेश्वराय श्रीमहागणाधिपतये नमो नमः. ಪ್ರಾರ್ಥನೆ ಆರೋಗ್ಯ ಬಗ್ಗೆ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ಆರೋಗ್ಯ ಭಾಗ್ಯ ನನಗದಂಗೆ ಇಂಚಲ ಯಾವ ರೀತಿಯಾದಂಥ ವ್ಯವಸ್ಥೆ ಮಂತು ನೋಡಿ ಅದೇ ರೀತಿಯಾದಂಥ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿ ಸದಾಕಾಲ ದೇವರು ಸದಾಕಾಲ ದೇವರ ಅನುಗ್ರಹಿತ ಕೊರಡು ಅಂಜನೆ ನಿಖಿಲ ದಾಂಪತ್ಯ ಜೀವನ ಸದಾಕಾಲ ಪೇರ್ಲ ತಿಗನ್ನೆ ಯಾವ ರೀತಿಯಾದಂಥ ಬೆರೆಪಡು ಅಂಜನೆ ಸದಾಕಾಲ ದೇವರು ಇಂಚನೆ ತೆಲಿತುಂದು ನಲಿತುಂದು ಮಾತೆಲ್ಲೂ ಕೂಡ ಒಗ್ಗೂಡಿಸಾದ ಬರ್ತದೆ ಕೆಲಸ ಕಾರ್ಯಾದಿ ಪೊರುಳುಡೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಾಗುತ್ತು ಶಕ್ತಿ ಭಕ್ತಿ ಪರಮಾತ್ಮ ದಿವ್ಯ ಅನುಗ್ರಹ ಪ್ರಸಾದ ಸಿದ್ಧಿವನ್ನು ಪಾದ ಕೊರಡು ದೇವರ ಪ್ರಾರ್ಥನೆ ಸಾಧು. ಗುರುದೇವೋ ಮಹೇಶ್ವರಃ ಗುರುದಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀಗುರವೇ ನಮಃ. ಯಜಮಾನಸ್ಯ ತೈಲದೀಪ ಪ್ರತಿಷ್ಠಾಪನಾಖ್ಯಂ ಕರ್ಮ ಕರಿಷ್ಯೆ. ಓಂ ಶ್ರೀ ಪರಬ್ರಹ್ಮ ತಸ್ಮೈ ಶ್ರೀಗುರವೇ ನಮಃ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ದರೇಶಂ ವಿಶ್ವಾಧಾರಂ ಏಕಾಂತಕವಲದೀನಂ ಯೋಗವೃದ್ಧ್ಯಾಮ್ಯಗಮ್ಯಂ. ಓಂ ಮುಡ್ದಿಲೆ ಸ್ವಾಮಿ ಶ್ರೀ ಗುರುಭ್ಯೋ ನಮಃ. ಆರೋಗ್ಯ ಅಥ ಪರಿಪಾಡ್ಯ ದಿವಸಸ್ಯ ವಿಶೇಷತಾ ಸಂಧಾನಸ್ಯ ಅನೇನಾಹಂ ಗುರು ಗಣಪತಿ ಭೋಜ ಮುಖೇನ ಮಾನಸ್ಯ ಅಥ ಲಕ್ಷ್ಮೀ ಪೂಜಾರಾಧನಾಖ್ಯಂ ಕರ್ಮ ಕರಿಷ್ಯೆ. ನಡಕ ಇಂಕ ಗುಡಿ ಕಟ್ಟದ ಕೊರ್ಲೆ ದೇವರ ದೇವರ ಸಂಧಾನ ಜಪ ನಡಕ ಮಸೀದಿ ಕಟ್ಟದ ಕೊರ್ಲೆ ಅಥವಾ ಒಂಜಿ ಚರ್ಚ್ ಕಟ್ಟದ ಕೊರ್ಲೆ ಪಣದೆ ದೇವರ ಏಪಲ್ನ ಪಣ್ಣು ಉಂಡ ಭಗವಂತ ಒಯ್ಲ ಪಣ್ಪುಜೇರೆ ದಾಯಕಣ್ಣ ಒಂಜಿ ಶುಕ್ರವಾರ ದಿನ ತಾನೆ ಒಂಜಿ ಪಳ್ಳಿ ಪೋದು ಪ್ರಾರ್ಥನೆ ಮಲ್ಪುಲೆ ಪಣ್ಪೆರ ಅಥವಾ ಒಂಜಿ ಸೋಮವಾರ ದಿನ ತಾನೆ ಪೋದು ದೇವರ ಸಂಧಾನ ಪೋದು ಪ್ರಾರ್ಥನೆ ಮಲ್ಪುಲೆ ಪಣ್ಪೆರ ದಾಯಕಣ್ಣಗ ಪ್ರತಿಯೊಂದು ಕೂಡ ಎಂಜ ಪಣ್ಣನಗ ದೇವರ ಸಂಧಾನದ ವ್ಯವಸ್ಥೆ ಮಾತ್ರ ಆ ವ್ಯವಸ್ಥೆಗೆ ಭಗವಂತ ಅಸ್ತುವಂಪಿತರ ವಿಶ್ವಾಸ ದಾಯಕಣ್ಣಗ ನಮ್ಮ ಹುಟ್ಟುಲಾಗಾಯ್ತು ಪ್ರತಿಯೊಂದು ಕೂಡ ಎಂಜ ಪಣ್ಣನಗ ಐಕ್ಯಕ್ಕೆ ಸಂಬಂಧಪಟ್ಟವಾದ ವಿಚಾರಗಳು ಉಂಡು. ದಾಯಕರಣಗ ಅವು ಮಾತ ದೇವರ ಸಂಧಾನಡು ಒಂಜೊಂಜಿ ರೀತಿಯಾದಂಥ ವ್ಯವಸ್ಥೆ ಆ ವ್ಯವಸ್ಥೆ ಬೋಡಾ ಬೋಡು ಅಂಚದವರಂತೊಟ್ಟು ಕಾಂಡೆ ಹೋದು ದೇವರ ಸಂಧಾನ ನಮ್ಮ ಇಂತೊಟ್ಟು ಮೀಯೋಡಾಪುಂಡು ಅಂಚದವರಂತೊಟ್ಟು ಪ್ರತಿಯೊಂದು ಕೂಡ ಏಕೈಕ ಸಂಬಂಧಪಟ್ಟವಾದ ವಿಚಾರಗಳು ನಮ್ಮ ಬೋಡೇ ಬೋಡಾಪುಂಡು. ಅವೇ ರೀತಿಯಾದಂಥ ದೇವರ ಸಂಧಾನಡು ಕೂಡ ಪ್ರತಿಯೊಂದು ಕೂಡ ಇಂಜ ಪಣ್ಣನಗ the ಪರಿಯರ ನೀರೇ ಬೋಡ ಅಂತ ಕೇಳಲು ಸಾಧ್ಯ ಉಂಡ ಖಂಡಿತವಾದ ನೀರೇ ಬೋಡ ಹಾಕೊಂಡು ಬೇತಗುಳ್ನ ಬರಲು ಸಾಧ್ಯ ಇಜ್ಜಿ. ಅವೇ ರೀತಿಯಾದಂಥ ದೇವರ ಸಂಧಾನ ಪಣ್ಣನಗ ಹುಟ್ಟು ಏಪಲ ಕೂಡ ಆಕಸ್ಮಿಕವಾದ ಉಂಡು, ಸಾವು ಏಪಲ ಕೂಡ ಖಚಿತವಾದ ಉಂಡು. ಅಂಚದವರಂತೊಟ್ಟು ಬೇತೆ ಬೇತೆ ರೀತಿಯಾದಂಥ ಜಾತಿ ಧರ್ಮಗಳು ನಮ್ಮಲ್ಲಿ ಉಂಡು. ಆಂಡ ಪಣ್ಣಾಡಗ ಇಡೀ ಲೋಕಗೂ ದೇವರು ಒರಿಯೇ ನಾಮ ಹಲವು ಒಂದು ಪಣದೆ ಅಂಚದವರ ನಮ್ಮ ಮಾತೆಲ್ಲೂ ಕೂಡ ದೇವರ ಸಂಧಾನಡು ಒಂಜಿ ಪ್ರೀತಿಪೂರ್ವಕ ಒಂಜಿ ಪಣ್ಣನಗ ಲೆಪ್ಪು ಕೊಡ್ದು ಒಂಜಿ ಕಾರ್ಯಕ್ರಮ ಪುಣ ಯೋಗ್ಯ ಭಾಗ್ಯ ಭಗವಂತನ ಒಂಜಿ ಪ್ರಸಾದ ಅನ್ಪೊನೊಳಿ ಅಂಚಿತರ ವಿಶೇಷವಾದಂಥ 10 ಸೇರಿದಲ್ಲಿ ಮೊತ್ತು 10 ಜನ ಸೇರ್ನಾಡಿಗೆ ಭಗವಂತನ ಅನುಗ್ರಹ ಪಡೆಯ ಸಾಧ್ಯ ಉಂಡು. ಅಂಚಿತರ ವಿಶೇಷವಾದಂಥ ಒಡೆಯಡ್ದೋರಿ ಸಹಕಾರದಿಂದ ವಾವಂಜಿ ಕಾರ್ಯಕ್ರಮ ಕೂಡ ನಡಪಾಯ ಅಸಾಧ್ಯವಾದಂತಹದ್ದು. ಅಂಚಿತರ ಸಮಯ ಮಾಡ್ತೊಟ್ಟು ಭಗವಂತನಾಡು ಇಡೀ ಲೋಕೋಪತ್ತರಂತರ ಸಮಸ್ತ ದೋಷಗಳು ಮಾತ್ರ ದೇವರ ಧೂರೀಕರಿಸ ಕೊಡ್ದು ಅಮೃತವಾದಂಥ ಅನುಗ್ರಹ ಸದಾಕಾಲ ದೇವರ ಅನುಗ್ರಹಿತ ಕೊಡ್ದು ಒವೇ ಥರದ ವ್ಯವಹಾರ ಕ್ಷೇತ್ರಡು ವ್ಯಾಪಾರೋದ್ಯಮಡಾವಡು ಒವೇ ಥರದ ಹಿನ್ನಡೆ ಬರಂದ ರೈತರೆ ಸದಾಕಾಲ ದೇವರೇ ಆ ದೇವರೇ ಚಂದ್ರ ಬೆಳಗಲಕ್ಕ ಬೆಳಗದ ಕೃಪಿಂಚ ಶಕ್ತಿ ಭಕ್ತಿ ಪರಮಾತ್ಮನಿಗೆ ಅನುಗ್ರಹ ಪ್ರಾತ್ಯುಂಪಾಕರುಡು ದೇವರಲ್ಲಿ ಪ್ರಾರ್ಥನೆ ಒಂದೊಣ್ಣೆ ಆ ಪ್ರಕಾರವಾದ ಪ್ರತಿಯೊಂದು ಕೂಡ ಎಂಜ ಪಣ್ಣಾಡಗ ಹುಟ್ಟುಲಾಗಾಯ್ತು ಅಂತ್ಯಮೊತ್ತ ಬೋಡು ಬೋಡು ಒಂದು ಅಂಚನೆ ದೈವ ದೇವರಿಗೆ ಪೂಜೆ ಪುನಸ್ಕಾರಾದಿ ಚರ್ಚೆ ಪಳ್ಳಿ ಪ್ರತಿಯೊಂದು ಕೂಡ ನಮ್ಮ ವ್ಯವಸ್ಥೆ ಮನ್ಪಡಾಪನು ಅವು ಭಗವಂತನ ಆಶೀರ್ವಾದ. ಅಂಚಿತನ ಆಶೀರ್ವಾದ ಮೂಲಕವಾದ ದೇವರ ಸಂಧಾನ ಮಂಪಿತ ಕಾರ್ಯಕ್ರಮದವರ ಭಗವಂತ ಏನು ಪರಿಪೂರ್ಣವಾದ ಸ್ವೀಕಾರವಂತನೋಡು ತನ್ನ ಭಂಡಾರ ಅರ್ಧವಂತನೋಡು ಏರೆಗಳು ಕೂಡ ಮನಸ್ಸಿಗೆ ತೊಂದರೆಗಳು ಲೋಪದೋಷ ಇದ್ದಾಂದ್ರೆ ಇದ್ದರೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಾಕುತ್ತ ಶಕ್ತಿ ಭಕ್ತಿ ಪರಮಾತ್ಮನಿಗೆ ಅನುಗ್ರಹ ಪ್ರಸಾದ ನಮ್ಮದಾದ ಪಾಡು ನಮ್ಮ ದೇವರ ಭಕ್ತಿ ಪೂರ್ವಕ ಎರಡು ಕೈ ಜೋಡಿಸ ಪ್ರಾರ್ಥನೆ ಕಡೆ ಪಾಡ್ಲೆ. 200 ರೂಪಾಯಿ 300 ರೂಪಾಯಿ 500 ರೂಪಾಯಿ ಏತೋ ರೇಟುಪ್ಪು ಐನೆ ಏತು ವರ್ಷಡು ಫಲಬರ್ಪುಣ್ ಕೇಳಾಗ 2 ವರ್ಷಡ 3 ವರ್ಷಡ 5 ವರ್ಷಡ ಫಲಬರ್ಪುಣ್ ಪಣ್ಣಾಗ ನಿರೀಕ್ಷೆ ಇದೆ ಒಂಜಿ 2 ವರ್ಷ ನಮ್ಮ ತಪ್ಪು ಗೊಬ್ಬರ ಮಾತ ಪಾಡ್ದು 2 ವರ್ಷದ ಬೊಕ್ಕ ಬತ್ತ ತೀರ್ದು ಆಯ್ನ ತೂದು ಆ ಫಲ ನಿರೀಕ್ಷೆ ಮಲ್ಪರೆ ಸಾಧ್ಯ ಉಂಡ ಐನು ಸರಿಯಾದ ರೀತಿ ಆರೈಕೆ ಮಂತ್ರನ ಮಾತ್ರ ಅಂಚನೆ ಒಂಜಿ ಸಂಸ್ಥೆ ಪಣ್ಣಾಗ ಏತು ಕಷ್ಟ ಉಂಡು ಪಣ್ಣೆ ಸಾಧ್ಯ ಇಜ್ಜಿ. ಅಂಚಿತರ ವಿಶೇಷವಾದಂಥ ಒಂಜಿ ಸಂಸ್ಥೆ ಪ್ರತಿಯೊಂದು ಕೂಡ ಎಡ್ಡೆಡ್ಡ ರೀತಿಯಾದಂಥ ಉನ್ನತವಾದಂಥ ಸ್ಥಾನಮಾನ ಮೇಲ್ಕಾಲಗೋ ಮಾದಕ ಮದ್ಯಪಾನ ಗಾಂಜಾ ಲೋಪದೋಷ ಬಲಿಯಾವಂದ ರೀತಿಯೇ ನಮ್ಮ ಇಲ್ಲಿ ಬಳುಜೋಕ ಸಂಸಾರ ಮಂಪಿತ್ತು ವ್ಯವಹಾರ ಕ್ಷೇತ್ರ ಅಡ್ಡಾವಡು ಮಾತ್ರ ನಮ್ಮ ಮನಸ್ಸು ಮೂಡುದು ಬರಡು ಒಬೇತದ ಒಂಜಿ ದುಷ್ಟ ಶಕ್ತಿ ಬದೇ ಬಲಿಗೆ ಬಲಿ ಅಣ್ಣಾನಗ ಎಲ್ಲೆನಂಕ ಕಟ್ಟದೀತನ ಬುಚ್ಚಿ ಅಂಚಿತನ ಲೋಪದೋಷ ಬಲಿಯಾದ ರೀತಿಯೇ ಸದಾಕಾಲ ಹಸನ್ಮುಖಿಯಾದ ನರಪಂತ್ರ ವ್ಯವಹಾರ ಕ್ಷೇತ್ರಗಳು ಬಹಳ ಜಾಗೃತವಾಗಿರುತ್ತದೆ. ಆ ದೇವರ ಹೊಲ್ಲುಡೆ ದೇವರ ನಿರ್ವಿಘ್ನ ಪೂರ್ವಕವಾದ ನಲ್ಲಾತು ಕೂಡ ಶಕ್ತಿಯುಕ್ತವಾದಂಥ ಸಂಸ್ಥೆಯಾದ ನೆರವೇರಿಸಕತ್ತ ಶಕ್ತಿ ನಿಖರದವರ ನರಪಡಾದ ಕುರುಡು ಪಣದೇವರ ಪ್ರಾರ್ಥನೆ. ಪ್ರಕೃತೇ ನಮಃ ಓಂ ವಿಕೃತೇ ನಮಃ ಓಂ ವಿದ್ಯಾಯೇ ನಮಃ ಸರ್ವಭೂತಹಿತ ಪ್ರದಾಯೇ ನಮಃ ಶ್ರದ್ಧಾಯ ನಮಃ ವಿಭೂತೇ ನಮಃ ಓಂ ಸುರಭೇ ನಮಃ ಓಂ ಪರಮಾತ್ಮಿಕಾಯ ನಮಃ ಓಂ ವಾಚೇ ನಮಃ ಓಂ ವಸುದಾಯ ನಮಃ ವಸುಧಾರಿಣ್ಯೇ ನಮಃ ಓಂ ಕಮಲಾಯ ನಮಃ ಓಂ ಕಾಂತಾಯ ನಮಃ ಓಂ ಕಾಮಾಖ್ಯೇ ನಮಃ ಓಂ ಕ್ರೋಧಸಂಭವಾಯ ನಮಃ ಅನುಗ್ರಹಗಾಯ ನಮಃ ಓಂ ಹರಿವಲ್ಲಭಾಯ ನಮಃ ಓಂ ಸ್ವಾಹಾಯ ನಮಃ ಓಂ ಸ್ವಾದಾಯ ನಮಃ ಓಂ ಸುಧಾಯ ನಮಃ ಓಂ ಧನ್ವಾಯ ನಮಃ ಓಂ ಹಿರಣ್ಯೇ ನಮಃ लक्ष्मी नमः नित्यपुष्पायै नमः विदहिपाभार्यै नमः आदित्ये नमः दीप्ते नमः दीप्ताय नमः रमाय नमः चन्द्राय नमः ॐ चन्द्रसोदराय नमः ॐ चतुर्भुजाय नमः ॐ चन्द्ररूपाय नमः ॐ इन्दिराय नमः इन्दुशीतलाय नमः आह्लादजनन्ये नमः पुष्पे नमः लोकविनाशिन्ये नमः लोकशोकविनाशिन्ये नमः ॐ धर्मनिलाय नमः ॐ कारुण्ये नमः ॐ लोकमात्रे नमः ॐ पद्मप्रियाय नमः पद्मवासाय नमः ॐ पादक्ये नमः ॐ पद्माख्ये नमः पद्मसुंदरे नमः पद्मोद्भवाय नमः पद्ममुखे नमः नात्मके नमः नवदुर्गाय नमः महाकाली नमः महाब्रह्मण्ये नमः ब्रह्मा विष्णु शिवात्मिकाय नमः पूर्णं देवेभ्यो नमः सर्वेभ्यो। ओम श्री गणानान्तं गणपतिं गवामे कविं कवीनामुपवश्रवस्तनं। ವಿಶೇಷವಾದಂಥ ಸದಸ್ಯನಾಡು ಆಯುಧ ಪೂಜೆಗಳ ಅಂಚನೆ ಬಹಳಷ್ಟು ಒಂದು ಎಳ್ಯ ರೀತಿಯಾದಂಥ ದೇವರ ಸನ್ನಾಡು ಸರ್ವ ಸಿಬ್ಬಂದಿ ವರ್ಗದಲ್ಲಿ ಮಾತ್ರ ಕೂಡ ಸೇರಿಸ ಒಂದು ಬಹಳ ಎಳ್ಯ ರೀತಿಯಾದಂಥ ಕಾರ್ಯಕ್ರಮ ಅಂಚಿತನ ವಿಶೇಷವಾದಂಥದ್ದು ಭಾರಿ ಮಲ್ಲ ಸಂಖ್ಯೆಯ ಸೇರ್ಸಾರೆ ಅನಾನುಕೂಲವಾದಂಥ ವಾತಾವರಣ ಅವೇ ರೀತಿಯಾದಂಥ ನಾನಾ ರೀತಿಯಾದಂಥ ತೊಂದರೆಗಳು ಕೂಡ ಉಂಡು ಕಾನೂನು ರೀತಿಯಾದಂಥದ್ದು ಅದೇ ರೀತಿಯಾದಂಥ ದೇವರ ಸನ್ನಾನರು ಕೂಡ ವಿಶೇಷವಾದಂಥ ಸೇವನೆ ದೇವರಿಗೆ ಇಂಥ ಸೇವೆ ಅವಳು ಅವು ಪರಿಪೂರ್ಣವಾದಂಥ ದೇವರ ಸನ್ನಾನು ಅರ್ಪಿತವಾಪನು ಖಂಡಿತವಾದ ದೇವರ ಆಡಂಬರದ ಒಂದು ಪೂಜೆ ಒಂದು ಪಂಡು ಫೋನ್ ಪೂಜೆರಿ ದೇವರಿಗೆ ಕೊಟ್ಟನ ಸೇವೆ ಪೂತ ಹೆಸರಾಂಡ ಪೂತ ಸ್ವೀಕಾರ ಅಂತದ್ದು ಒಂದು ದೀಪ ಬೆಳಗಾದ ಕೊಡದು ದೇವರ ಸನ್ನಾಡ ನಟನಾಡಕ ಅರ್ಪ ಭಗವಂತ ಆಶೀರ್ವಾದ ಅನುಗ್ರಹಿತ ಕೊರಪೇರೆ ಖಂಡಿತವಾದ ಅಂಚಿತನ ವಿಶೇಷವಾದಂಥ ಸನ್ನಾಡು ಕಿಂಚುಳ ಸೇವೆನ ಬಹಳ ಶ್ರದ್ಧಾಭಕ್ತಿಪೂರ್ವಕವಾದ ಅಷ್ಟೋತ್ತರ ಮೂಲಕವಾದ ಲಕ್ಷ್ಮೀ ಪೂಜೆನ ನೆರವೇರಿಸಾರೆ. ಈ ಸಂದರ್ಭ ಕಾಲಘಟ್ಟ ಪಣ್ಣನಗ ವಿಶೇಷವಾದಂಥದ್ದು ಪಣ್ಣನಗ ದೇವರ ಪ್ರಸನ್ನ ಕಾಲ ಪುಣಿತ ಸಮಯ ಆ ಸಂತೋಷಪೂರ್ವಕವಾದ ಸಸನ್ನಾರುಡು ಮಾತೆಲ್ಲ ಕೂಡ ಸೇರ್ಸ ಒಂದು ಶ್ರದ್ಧಾಭಕ್ತಿಪೂರ್ವಕವಾದ ಮಲ್ಪಾಯ ಸೇವೆ ದೇವರ ಪರಿಪೂರ್ಣವಾದ ಸ್ವೀಕಾರ ಅಂತಂದು ಹಿರಿಯಕ್ಲ ಆಶೀರ್ವಾದಲ ನಮ್ಮೊಂದು ಬತ್ತನ ಧರ್ಮ ದೇವತೆಗಳು ನಮ್ಮೊಂದು ಬತ್ತನ ಹಿರಿಯಕ್ಲ ನಮ್ಮೊಂದು ಬತ್ತನ ದೈವ ದೇವರಿಗೆ ಕುಟುಂಬಕ್ಕೆ ಸಂಬಂಧಪಟ್ಟವಾದಂಥ ದೈವ ದೇವರಿಗೆ ವಿಶೇಷವಾದಂಥ ನಾಥ ದೈವ ದೇವರ ಅನುಗ್ರಹ ಪ್ರಸಾದ ಸಿದ್ಧಿಮಣಪಾದ ಕೊಡದು ಆ ದೇವತಾ ಪ್ರಸಾದ ಸದಾಕಾಲ ದೇವರೇ ಆ ಮಹಾಲಕ್ಷ್ಮಿ ದೇವರೇ ವರಣ ಅನುಗ್ರಹ ಪ್ರಸಾದ ಸಿದ್ಧಿಮಣಪಾದ ಕೊರಡು ಕೂಡ ಸರ್ವೆಲ್ಲರ ಕೈ ಜೋಡಿಸ ಪ್ರಾರ್ಥನೆ. ಸರ್ವಮಂಗಳಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣೇ ನಮೋಸ್ತುತೇ. ಬ್ರಹ್ಮಾರ್ಪಣೆ. ಪಂ ಬ್ರಹ್ಮ ಪಂ ಬ್ರಹ್ಮ ವಿಡತಂ ಬ್ರಹ್ಮ ಪಂ ಬ್ರಹ್ಮ ಜೇನಃ ಕಾಯ ರಮಾಶಮಸಿಂದ್ರದಿಹಾತ್ಮಂ ಪ್ರಕೃತಿ ಸ್ವಾವಾತೋ ಯದ್ದಿ ಸಕಲರ್ಮಿ ಅನೇನಃ ಭಗವಾನ್ ಶಂಕರಾಯ ನಮೋ ನಮಃ. ಸಂಕಲ್ಪಸಿದ್ಧಿರತ್ತೋ ಸುಪ್ರೀತಾ ಸುಪ್ರಸನ್ನವರದೋ ಭವತು ಅರಿಷ್ಠಾನಿ ಭಯಾನಿ ಚ ಶಾಂತಿರತ್ತೋ ಕುರ್ವಂತು ಮಂಗಳಂ ಗುರುಃ. ಮಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೇ. ಆಯುರಾರೋಗ್ಯ ಐಶ್ವರ್ಯ ವೃದ್ಧತ್ವ ಅರಿಷ್ಠಾನಿ ಚ ಶಾಂತಿರತ್ವ ಕುರ್ವಂತೋ ಮಂಗಳಂ ಕುರು. ಸರ್ವಭೂತಾನಾಂ ಜ್ಯೇಷ್ಠರಾಜ ನಿರ್ಗುಣಾಯುರಾರೋಗ್ಯ.